ಹಾಯ್ ನಮಸ್ಕಾರ ಮಾತೇರೆಗ್ಲೇನ್ ಚಲ್ಲಾರ್ಪುರ ಇನಿ ಯಾನ್ನ ತಚ್ಚಿಲ ಒಂಜಿ ಉಡುಪಿದ ಒಂಜಿ ಬಾರಿ ಪುರಾತನ ದೇವಸ್ಥಾನ ಪೋಂದುಲ್ಲ. ಇತ್ತೆ ಉಡುಪಿಂದ ಬಂಡ ಮಾತಾಕಲೆಗ್ಲ ಸುರು ದೇವಸ್ಥಾನ ಮಸ್ತ್ ಉಂಡು ಉಡುಪಿಡು. ಮಾತಾಕಲೆಲ ಸುರುಕು ನೆನಪಾಪಿನ ಕೃಷ್ಣ ಮಠ. ಉಡುಪಿ ಬಂಡ ಪುರಾತನ ದೇವಸ್ಥಾನ ಬಂಡ ಕೃಷ್ಣ ಮಠ ನೆನಪಾಪುಂಡು. ಕಲ್ಪದ ಸುತ್ತಮುತ್ತ ಅನಂತೇಶ್ವರ ಚಂದ್ರಮೌಳೀಶ್ವರ ಒಂದು ಪುರ ನೆನಪಾಪುಂಡು. ಅಂಡ ಎಂಕಲ್ ಪೋಪಿನಂಚಿನ ದೇವಸ್ಥಾನ ಒಂದು ಕೃಷ್ಣ ಮಠ ಇರ್ದಲ ಪುರಾತನ ದೇವಸ್ಥಾನ ಅಂದ್ ಪನ್ಪೇರು. ಈ ದೇವಸ್ಥಾನ ಪರಶುರಾಮ ದೇವರ ಸೃಷ್ಟಿ ಮಲ್ದಿನ ಆರ್ ಪ್ರತಿಷ್ಠೆ ಮಲ್ದಿನಂಚಿನ ದೇವಸ್ಥಾನ ಅಂದೆಲ್ಲ ಪನ್ಪೇರು. ಎಂಕಲ್ ಇದ ಮಠ ಪೋತಜಿ ಫಸ್ಟ್ ಟೈಮ್ ಎಂಕಲ್ ಪೋಪಿನಿ. ಒಂದು ದೇವಸ್ಥಾನ ನಮ್ಮ ಉಡುಪಿ ತಾಲೂಕ್ ಆಫೀಸ್ ಹಿಡ್ದು ಒಂಜಿ 3 ಕಿಲೋಮೀಟರ್ ಡಿಸ್ಟೆನ್ಸ್ ಹಿಡ್ದು ಬರ್ಕೊಂಡು ಒಂದು ಜಾಸ್ತಿ ಜನಕ್ಕೆ ಇದ ಮುಟ್ಟ ಗೊತ್ತಿಜ್ಜಿ ಈ ದೇವಸ್ಥಾನ. ಒಂಥರ ಕಾಡದೌಲ ಇಡುಪುನ ಅಂಚಿನ ಒಂಜಿ ದೇವಸ್ಥಾನ. ಅಂಚ ಅದು ಮಸ್ತ್ ಜನಕ್ಕೆ ಇದ ಮುಟ್ಟ ಗೊತ್ತಿಜ್ಜಿ. ಎಂಕಲ ಗೊತ್ತಿಜ್ಜಾಂಡ್ ಇತ್ತೆ ಎಂಕಲ ಉಡುಪಿಡು ನೆಟ ಅಂಬಾಗಿಲು ದೊಡ್ಡಂಗುಡ್ಡೆ ಎಪ್ಪಲ ತಿರ್ಗೊಂಡು ಅಂಡ ಎಂಕಲಿಗೆ ಈ ದೇವಸ್ಥಾನದ ಬಗ್ಗೆ ಇದ ಮುಟ್ಟ ಗೊತ್ತಿಜ್ಜಾಂಡ್. ಸೊ ಇನಿ ಪೋವಂದಿಲ್ಲ ಪೋಯತೆ ಒಂದು ಶಿವನ ದೇವಸ್ಥಾನ ಅದೇ ಇರ್ನ ಫೇವರೇಟ್ ಅದೇ. ಶಿವನ ದೇವಸ್ಥಾನಗೂ ಪೋಪಿನ ಬಂಡ ಬಾರಿ ಇಷ್ಟ ಆಗಿ ಶಿವ ಬಂಡ ಬಾರಿ ಇಷ್ಟ ಆಗಿ ತಚ್ಚು ಅದೇ. ಅಂಚ ತೂಕ ಪೋದ ತೂಕ ನನ್ನ ದೇವಸ್ಥಾನ ಎಂಚ ಉಂಡು ಏನ ಬಂದು. ಲೆಫ್ಟ್ ಬೋರ್ಡ್ ಒಂದು ಬೋರ್ಡ್ ಬರ್ದೇರ್ ಒಂದೇ ದೇವಸ್ಥಾನ ಕುದುಕುಳ್ಳಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಮೂಡು ಸಗ್ರಿ. ಬೇತೆ ಆದಿಯೋಗಿ ಮೂಡು ಸಗ್ರಿ ಮುಲ್ಪ ಪೋರೆ ಎಂಕಲ್ವಾರ ಸುರುಕು ಪೋದ್ ಬೇತೆ ಕಡೆಗೆ ಪೋಯ ಗೂಗಲ್ ಮ್ಯಾಪ್ ಪಾಡ ಮತ್ತಾಡ ನಿಕಲೆಗ್ ದುಂಬು ತೋಜ ಉಂಡು ನಾನಲ್ಲ ಎಂಕಲ್ ಅಡೆ ಪೋದು ಪಿರ ಬತ್ತೀನಿ ಮುಲ್ಪ ತೂಕ ಒಂದು ದೇವಸ್ಥಾನ. ಆ ಮೂಲ ಬೋರ್ಡ್ ವಾಡ್ದೇರು. ಒಂದು ದೇವಸ್ಥಾನದ ಕಾಂಪೌಂಡ್ ತೋಜುಂಡು. ಒಂಜಿ ಬಾರಿ ಪ್ರಶಾಂತವಾಯಿನ ಜಾಗ ಒಂದು ದಾಲ ಗಾಡಿದ ಒಯ್ತಲ್ಲ ದಾಲ ಸೌಂಡ್ ಇಜ್ಜಿ ಕಾಡದ ನಡು ಊಟುಲ್ಲ ಒಂದು ರೋಡ್ ಸೈಡ್ ಹಿಡ್ದು ಒಂಜಿ ಅರ್ಧ ಕಿಲೋಮೀಟರ್ ಬರ್ರೆ ಉಂಡು ಉಲೈ ನಡತೊಂದೆಲ್ಲ ಬರೋಲಿ ಅಲ್ಪ ಗಾಡಿ ಉಂತಾದ ಗಾಡಿಲ ಬರ್ಪುಂಡು ಇಡೆ ಮುಟ್ಟ ಸೊ ಮೂಲುಲ್ಲ ಎಂಕೆಲ್ಲ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪೋದು ತೂಕ ಜನ ಏರ್ಲ ತೋಜುಜಿ ಮಾತ್ರ ಒಂದು 1000 ವರ್ಷ ಪುರಾತನ ದೇವಸ್ಥಾನ ಅಂದ್ ಪನ್ಪೇರು ಜನ ಏರ್ಲ ತೋಜುಜಿ ತೋಲಿ ಫುಲ್ಲು ಕಾಡು ಕಾಡುದ ನಡು ಒಂಜಿ ದೇವಸ್ಥಾನ ಒಂದೇ ದೇವಸ್ಥಾನ ಅಲ್ಲಿ ನಾಗನಲ್ಲ ಉಂಡು ಅತ್ತೆ ತಚ್ಚು ಬಾರಿ ಒಂಜಿ ಸೈಲೆಂಟ್ ಜಾಗ ಅತ್ತೆ ಬಾರಿ ಖುಷಿಯಪ್ಪ ಮಾತ್ರ ಈ ಜಾಗ ಸೈಲೆಂಟ್ ಉಂಡು ಗಾಡಿ ಅಲ್ಪ ದೀತದೆ ನಮ್ಮ ನಮ್ಮ ಒಂಜಿ ಕೈ ಮುಗಿದು ಬರ್ಪ ನಮ್ಮ ಅವಳು ದೀತಿನದೆ ಅವತ್ತು ಪಾಪ ಅವು ಅವು ನಮ್ಮ ಅವು ದೂರ ಬರ್ತೀನಿ ಅವಳು ಗಾಡಿ ದೇದತೆ ಅವಳು ಹೋಯಿಲ್ಲ ಅವು ಬೇತಿಲ್ಲ ನಮ್ಮ ಪೋದು ಕೈ ಮುಗಿದು ಬರ್ಕ ಬಲೆ ದೇವೇರಿಗೆ ಒಂಜಿ ಕೈ ಮುಗಿದು ಬರ್ಕ ಅತ್ತೆ ತಚ್ಚು ಅಲ್ಲಿ ಗಂಟುಂಟು ದೇವಸ್ಥಾನ ಬಂದುಂಡು ಮಾತ್ರ ದೇವಸ್ಥಾನ ಬಂದುಂಡು ಒಂದೇ ದೇವಸ್ಥಾನ ಪುದುಕೊಳ್ಳಿ ಶ್ರೀ ಮಹಾಲಿಂಗೇಶ್ವರ ದೇವರು ಒಂದು ಇಂಚಿಡ ನಾಗದೇವರು ಉಂಟು ಓ ಅಂಚೆ ಪಿರಾವುಡ್ಲ ಒಂಜಿ ದೇವಸ್ಥಾನ ಉಂಡು ತೊಲೆ ಬೊಕ ಸುತ್ತ ಕಾಡು ಮಾತ್ರ ಓ ಗಾಡಿಗೆ ಇದ್ದೀನಿ ಹೋಯ್ತಾ ಗಾಡಿಗೆ ಇದ್ದೀನಿ ಬೊಕ ಇದ್ದೀನಿ ಇಸುಜು ಬೊಕ ಎಂಕ ಗೊತ್ತಿಜ್ಜಿ ನಮ್ಮ ಕೈ ಮುಗಿದು ಪೋಯ್ ಬಲೆ ಸ್ವಾಮಿ ಜೋಜ ಕೈ ಮುಗಿದಿಲ್ಲ ಪೋಯ್ ಅವೇ ಒಂದು ಸ್ವಾಮಿ ಜೋಜನ ಓಂ ನಮ ಶಿವಾಯ ಅವೇ ಗಣಪತಿ ಇಲ್ಲ ತೂದು ಬರ್ಕ ಪೋಯ್ ಮೂಲ ಪುನಃ ಚಾಮುಂಡೇಶ್ವರಿ ದೇವಿನ ದೇವಸ್ಥಾನ ಇತ್ತೆ ಬಂದುಂಡು ಮಾತ್ರ ಮೂಲ ಒಂದು ಇತ್ತೆ ಬಂದುಂಟು ದೇವಸ್ಥಾನ ಸರಿ ತಟ್ಟಲೆ ಒಂದು ಚಂಡಿ ಅವು ನೀರು ಬರ್ಕೊಂಡತೆ ಅಂಚ ಚಂಡಿ ಒಂದೇ ದೇವಸ್ಥಾನ ಒಂದು ನಾಗದೇವರ ಕಟ್ಟೆ ಬೊಕ್ಕ ರಕ್ತೇಶ್ವರಿ ಪೂರ ಉಂಡು ದೈವದ ಉಂಡು ಅಂದ್ ಬಂದುಂಡು ಇತ್ತೆ ಜನ ಇಜ್ಜಿ ಮುಲ್ಲು ಟೈಮಿಂಗ್ ಗೊತ್ತಿಜ್ಜಿ ಮುಲ್ಪ ವಾ ಟೈಮ್ ಓಪನ್ ಆಪುಂಡು ಎಂದ ಅಂದ್ ಮೂನೊಂಜಿ ಅಡ್ಡ ಬುಡ್ದು ಪೋಯ್ ಚಾಮುಂಡಿ ಅಮ್ಮಗ್ ಅವೇ ಖುಷಿ ಅಂಡ ಇರೇಗ ದೇವಸ್ಥಾನ ತೋದು ಏತ್ ದಾದೆ ತಿರ್ತಡೇನೆ ಚಾಮುಂಡಿ ಅಮ್ಮಗ್ ತಿರ್ತಡೆ ಅಡ್ಡ ಬುಡ್ಗ ಅದೇ ಇನ್ನು ಚಾಮುಂಡಿ ಅಮ್ಮನ ದೇವಸ್ಥಾನ ಮೂಲು ತಿರ್ತಡು ಈಶ್ವರ ದೇವರನ್ನ ಅಡ್ಡ ಬುರಿಯಾರೆ ಅಪ್ಪು ಅಡ್ಡ ಬುರಿಯಾರೆ ಯಾನ್ ಒಂಚೂರು ಅಡ್ಡ ಬುರಿಯಾರೆ ಬಾರಿ ಸೈಲೆಂಟ್ ಉಂಡು ಒಂಜೇ ಒಂಜಿ ಜನ ಇಜ್ಜಿತ್ತೆ ಎಂಕಲ್ ಬಂದಾಗ ಅಂಚ ಅದು ಎರಡಲ್ಲ ಕೇಂದ್ರಿಗ್ಲ ಮೂಲು ಟೈಮಿಂಗ್ ಏನಂದೆಲ್ಲ ಗೊತ್ತಿಜ್ಜಿ ಎಂಕಲ್ ಇನ್ಸ್ಟಾಗ್ರಾಮ್ ಒಂಜಿ ರೀಲ್ ತೂದಿತ್ತ ಇಂಚಿನ ದೇವಸ್ಥಾನ ಉಂಡು ಬಂದು ಎಂಕಲಿಗೆ ಇದ ಮುಟ್ಟ ಗೊತ್ತಿತ್ತು. Reel ತೂದು ಗೊತ್ತಾಯಿನಿ ಮೂಲೊಂಜಿ ದೇವಸ್ಥಾನ ಉಂಡು ಬಂದು ಒಂಜಿ ಎಂಕಲೆ ಮುಟ್ಟಾಪುಂಡು ಅಂಬಾಗಿಲರ್ದು ಇಡೀಗ ಅಂಚ ಒಂಜಿ ಬತ್ತೀನಿ ಬಾರಿ ಲಾಯ್ಕುಂಡು ದೇವಸ್ಥಾನ ಕುಲ್ಲುಗನ ತಚ್ಚುಂತೆ ಮೂಲೊಂಚೂರು ಕುಲ್ದು ಪೋಯೆ ಒಲ್ಪ ಕುಲ್ಲುಗ ಓಲ್ ಸೀಟ್ ದೀತೀನಿ ಐಟಿ ನನ್ನ ಪೋಯತ್ತೆ ನಮ್ಮ ದಯನಿ ಬರ್ಚಿ ಬರ್ಪೆ ಬರ್ಚೆ ಕುಲ್ದು ಪೋಯೆ ಒಂಚು ಹಾ ಕುಲ್ದು ಪೋಯೆ ಗೊತ್ತಿಜ್ಜೆ ಕುಲ್ದು ಪೋಯ್ ತಚ್ಚು ಭಾರಿ ಖುಷಿ ಆಂಡಿಗೆ ಒಂದು ದೇವಸ್ಥಾನ ಅದೇ ಓಂ ನಮ ಶಿವಾಯ ಇರ್ನ ಫೇವರೇಟು ದೇವೇರು ಅಂದೆ ನನ್ನ ಪೋಯ್ ಅವೇ ನನ್ನವರ ಬರ್ಕ ಮಸ್ತ್ ಜನ ಉಪ್ಪನ ಬರ್ಕ ಇನ್ನು ಏರ್ಲೆಜ್ಜಿ ಯಾನ್ನ ತಚ್ಚುಲ್ಲ ರೆಡಿ ಏರ್ಲೆಜ್ಜಿ ಸೈಲೆಂಟ್ ಬನ್ನ ಸೈಲೆಂಟ್ ಅದೇ ಕಾಡ್ದ ನಡುಟ ಒಂಜಿ ದೇವಸ್ಥಾನ ಬಾರಿ ಕ್ಲೀನ್ ಉಂಡು ದಾಲ ಪ್ಲಾಸ್ಟಿಕ್ ಗೀಸ್ಟಿಕ್ ದಾಲ ಎಜ್ಜಿ ಏರ್ಲ ಬತ್ತಾರ ಬಂದಾಂಡ ಇಂಚೆನೆ ಕ್ಲೀನ್ ಮೇಂಟೈನ್ ಮಲ್ತಂಡ ಅದೇ ಕ್ಲೀನ್ ದಿವಡ್ ಅದೇ ಜಾಗ ಪೂರ ಓಕೆ ನಾನು ಪಿದಾಡುವ ಎಂಕಲ್ ಅದೇ ತಚ್ಚ ಅಂತೆ ಆಯ ಓಂ ನಮ ಶಿವಾಯ ಲೆಕ್ಕ ಹೋಯ್ತ ಮಿತ್ತು ಕುಲ್ದಿ ನೀರಂಚ ಸೀಟದ ಮಿತ್ತೆ ಬಾರಿ ಒಂಜಿ ಖುಷಿಯಾನ್ ಮಾತ್ರ ಈ ದೇವಸ್ಥಾನ ಮಸ್ತ್ ಜನಕ್ಕೂ ಗೊತ್ತಿಜ್ಜಿ ಒಂದು ಇದ ಮುಟ ಮುಲ್ಪದ ಲೋಕಲ್ಸ್ ಬರ ಬರೊಂದು ಉಪ್ಪೇರ ಅಂದೆ ಬೊಕ್ಕ ಸಾಧಾರಣ ಏರಿಯಾಗ್ಲ ಗೊತ್ತಿಜ್ಜಿ ಈ ದೇವಸ್ಥಾನದ ಬಗ್ಗೆ ಅದೇ ತಚ್ಚು ಓಕೆ ಪೋಯತ್ತೆ ನಾನು ನಾನು ಎಂಕಲ್ ಪಿದಾಡುವ ಬಾರಿ ಖುಷಿ ಅಂಡು ದೇವಸ್ಥಾನ ಬತ್ತು ಫಸ್ಟ್ ಟೈಮ್ ಬರ್ತೀನಿ ಈ ದೇವಸ್ಥಾನಗ್ಲ ಅತ್ತೆ ತಚ್ಚು ಅಂಚ ಖುಷಿ ಅಂಡು ತಚ್ಚುಗ್ಲ ಖುಷಿ ಅಂಡಿಗೆ ತೂದು ಏರ್ಲ ಬರ್ರೆ ತಂಡ ಬರೋಲಿ ಒಂದು ಉಡುಪಿ ಇರೋದು ಎಕ್ಸಾಕ್ಟ್ 3 ಕಿಲೋಮೀಟರ್ ಅಂತ ಬಂದಲ್ಲಿ ದೊಡ್ಡನಗುಡ್ಡೆ ರೋಡ್ ಬರ್ಕೊಂಡು ಒಂದು ಗೂಗಲ್ ಮ್ಯಾಪ್ ಪಾಡಂಬತ್ತನ್ನ ಬರ್ಕೊಂಡು ಅಲ್ಪ road side board ತೋಜೊಂಡು ಕೆಲಗ ದೇವಸ್ಥಾನದ ಬೋರ್ಡ್ ಪಾಡ್ತೀರಿ. ಸೊ ನಾನು ಎಂಕಲ್ ಪಿದಾಡುವ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಚಾನಲ್ ಬನ್ನಿ ಬಾಯ್ ಬಾಯ್. ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪರ ಅನ್ಪುಜಾರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್ ಬಾಯ್ ಬಾಯ್.